ಮೂವಿ ಮಸ್ತ್ ಎಡ್ಡೆ ಇತ್ತಂಡು ಒಂಜಿ ಫ್ಯಾಮಿಲಿ ನ್ಯೂಕ್ಲಿಯರ್ ಫ್ಯಾಮಿಲಿದ ಈ ಟೈಮ್ ಒಂಜಿ ಫ್ಯಾಮಿಲಿದ ವ್ಯಾಲ್ಯೂ ಫ್ಯಾಮಿಲಿ ಇಮೋಷನ್ಸ್ ಬಾಂಡಿಂಗ್ಸ್ ಮತ್ತು ಎಂಚಿನ ಅಂದು ಈ ಮೂವಿದ ಹತ್ರ ತೋಚ್ಪಾತ್ಕೊತ್ತೇರು ಬೊಕ್ಕ ಫ್ರೆಂಡ್ಶಿಪ್ಲ ಒಂಜಿ ಮಸ್ತ್ ಸಪೋರ್ಟಿವ್ ಆದ ಒಳ್ಳೆಯರಿಂದ ಪನ್ಪುನಂಚಿನ ಸಂಘದ ಹತ್ರ ತೋಚ್ಪಾತ್ ಕೊರಿಯರು ಒಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನಿಖಿಲ್ನ ಮನಸ್ಸು ಖಂಡಿತ ಗೆಂದುಂಡು ಪಂಡ ನಮ್ಮ ಪನ್ನೊಂದುಲ್ಲ ಹೆಂಗೆ ಆಪೋಡು ಜನಕ್ಲಿಗೆ ಕಾಮಿಡಿ ಹಿಡಿದಲ್ಲ ಜಾಸ್ತಿ ಈ ಕತೆ ಇಷ್ಟ ಅಂಡ್ ಆ ಒಂಜಿ ಅನುಭವ ಇಷ್ಟ ಅಂಡ್ ಹೆಂಗೆ ಫೀಲ್ ಆಪೋಡು. ರೋಹನ್ ಕಾರ್ಪೊರೇಷನ್ ಅರ್ಪಿಸುವ ವೈಭವ್ ಫಿಕ್ಸ್ ಮತ್ತು ಮ್ಯಾಂಗೋ ಪಿಕಲ್ ಎಂಟರ್ಟೈನ್ಮೆಂಟ್ ಪ್ರೊಡಕ್ಷನ್ HPR ಫಿಲ್ಮ್ಸ್ ಹರಿಪ್ರಸಾದ್ ರೈಯವರ ಸಹಯೋಗದಲ್ಲಿ ಆನಂದ್ ಎನ್ ಕುಂಪಲರವರ ನಿರ್ಮಾಣದಲ್ಲಿ ತಯಾರಾದ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಸಿನಿಮಾ ಶುಕ್ರವಾರ ಭಾರತ್ ಮಾಲ್ನಲ್ಲಿ ನಡೆದ ಅದ್ಧೂರಿ ಸಮಾರಂಭದ ಮೂಲಕ ಕರಾವಳಿ ಜಿಲ್ಲೆಯಾದ್ಯಂತ ಬಿಡುಗಡೆಯಾಯಿತು. ಮಂಗಳೂರು ದಕ್ಷಿಣ ಕ್ಷೇತ್ರದ ಶಾಸಕ ಡಿ ವೇದವ್ಯಾಸ ಕಾಮತ್ ಮಾತನಾಡಿ, ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾದಲ್ಲಿ ಹಾಸ್ಯದ ಜೊತೆ ಒಳ್ಳೆಯ ಸಂದೇಶ ಇರುವ ಬಗ್ಗೆ ನಾವೆಲ್ಲರೂ ತಿಳಿದಿದ್ದೇವೆ. ತುಳು ಭಾಷೆ ಬೆಳವಣಿಗೆಗೆ ತುಳು ಸಿನಿಮಾಗಳು ಬಹಳಷ್ಟು ಸಹಕಾರ ನೀಡುತ್ತವೆ. ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ ಸಿನಿಮಾ ಮಾಡಿದ ದಾಖಲೆಯನ್ನ ಮೀರಿ ಈ ಸಿನಿಮಾ ನಡೆಯುತ್ತದೆ. ಈ ಬಾರಿಯೂ ಅನಾಥಾಶ್ರಮಗಳ ಮಕ್ಕಳಿಗೆ ಉಚಿತ ಸಿನಿಮಾ ವೀಕ್ಷಣೆಗೆ ಅವಕಾಶ ಕಲ್ಪಿಸುತ್ತೇನೆ ಎಂದರು. ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಚಾಲನೆ ತೆಗೆದು ಜನಕಲು ಬೆತ ಕಡಿತುವುದು ಬಾರಿ ಎಡ್ಡೆ ರೀತಿಯ ಈ ಸಿನಿಮಾ ಆತನ ಅಂದು ಪಂಪುನಂಚಿನ ಪಾತ್ರವನ್ನು ಬೆತ ಮಾಧ್ಯಮದ ಮುಖಾಂತರ ನಮ್ಮ ತೂವೊಂದಿಲ್ಲ. ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇನಿ ಇಲ್ಲದ ಪೂರ ಜನಗಳು ಬಂಧುಲು ಸೇರಿದು ಬಾರಿ ಒಂಜಿ ಕಾಮಿಡಿ ಸಿನಿಮಾದ ಒಟ್ಟಿಗೆ ಒಂಜಿ ಎಡ್ಡೆ ಸ್ಟೋರಿ ಉಪ್ಪುನಂಚಿನ ಒಂಜಿ ವಿಚಾರ ಅಂದ ಪನ್ಪುನ ನಂಗೆ ಪೂರ ಗೊತ್ತಿತ್ತಂಚಿನ ವಿಚಾರ. ಒಟ್ಟಾರೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಐತ ಪಕ್ಕ ರಟ್ನೆ ಸಿನಿಮಾ ಇನಿ ಅವೇ ತಂಡದ ಇಡೀ ತಂಡದಕ್ಕಲ್ನ ಈ ಕೊಡುಗೆ ಇನಿ ತುಳುನಾಡಿಗೆ ಭಾರಿ ಮಲ್ಲ ಶಕ್ತಿ ಕೊರ್ಪುಂಡು. ಇನಿ ತುಳುನಾಡಿನ ಈ ಒಂದು ತುಳು ಸಿನಿಮಾದ ಮುಖಾಂತರ ತುಳು ಭಾಷೆ ಒರಿಪಾವುಡು ಅಥವಾ ಐಕ ಶಕ್ತಿ ಕೊರಡು ಅಂದ ಪನ್ಪುನಂಚಿನ ಒಂದು ವಿಶೇಷವಾದಂಚಿನ ಸಹಕಾರ ಶಕ್ತಿ ಈ ಸಿನಿಮಾ ರಂಗದ ಮುಖಾಂತರ ಬರೋದುಂಟು. ವಿಧಾನ ಪರಿಷತ್ ಸದಸ್ಯ ಐವನ್ ಡಿಸೋಜ ಮಾತನಾಡಿ, ತುಳು ಭಾಷೆ ಸಂವಿಧಾನದ 8ನೇ ಪರಿಚ್ಛೇದಕ್ಕೆ ಸೇರಬೇಕು ಎಂಬ ಆಶಯವನ್ನು ಬೆಂಬಲಿಸಲು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ಪೂರಕವಾಗಲಿದೆ ಎಂದರು. ಇನಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದಾದ ಫಿಲ್ಮನ್ನು ಕಂಡರೆ ಒಂದು ನಿಜವಾದ ನೆಕ್ಕೊಂಜಿ ಆ್ಯಡೆಡ್ ಪಾಯಿಂಟ್ ಏನು ಪನ್ಪುನ ಪಾತ್ರ ಪಂಡ್ರೆ ಖುಷಿ ಪಡುತ್ತೆ. ಓಕೆ, ಇನ್ನು ಕಂಗ್ರ್ಯಾಚುಲೇಷನ್ಸ್ ಟು ಆಲ್ ದಿ ಆ್ಯಕ್ಟರ್ಸ್, ಡೈರೆಕ್ಟರ್ಸ್, ಪ್ರೊಡ್ಯೂಸರ್ಸ್ ಮಾತಿರಕ್ಕೆ ಐಟ್ಲ ಮಿತ್ತದಾದ ಬಂಡ ರೋಹನ್ ಮಂದಿರೋಲ್ಲ ನಾಗರಾಜ್ ಇಟ್ಲ ಬುಂಡು ಬೊಕ್ಕದಗಳು ಪೂರ ಇಂದಕ್ಕೆ ಸೇರುವುದು ಮುಗಿದು 2 ಜನ ಮಾತ್ರ ಮಿತ್ತಿರೋದು. ಸೊ ಫಸ್ಟ್ ಕ್ಲಾಸ್ ಹೊಡೋದು, ನಮ್ಮ ಪೂರ ಸೆಕೆಂಡ್ ಕ್ಲಾಸ್ ಹೊಡೋದು, ಸೊ ಮಿಡಲ್ ಕ್ಲಾಸ್ ಹೊಡೋದು. ಹರಿಪ್ರಸಾದ್ ರೈಕಲ್ ಗೊತ್ತುಂಟು, ಹರಿಪ್ರಸಾದ್ ರೈಕಲ್ಲ ದಿಕ್ಕೆ ಸೇರೊಂದಿ ಅಂಚೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಈ ಒಂಜಿ ಪುದರೆ 50% ನಿಖಲ್ನ ಸಿನಿಮಾಗೆ ಬತ್ತಾತು. ರೋಹನ್ ಕಾರ್ಪೊರೇಷನ್ನ ಆಡಳಿತ ನಿರ್ದೇಶಕ ಹಾಗೂ ಚಲನಚಿತ್ರ ಅರ್ಪಿಸಿರುವ ರೋಹನ್ ಮಾಂತೆರಾವ್ ಮಾತನಾಡಿ, ತುಳುನಾಡಿನ ಯುವಜನರು ಒಟ್ಟಾಗಿ ಒಳ್ಳೆಯ ಸಿನಿಮಾ ಮಾಡುತ್ತಿದ್ದಾರೆ. ತುಳು ನಮ್ಮ ತಾಯಿ ಭಾಷೆ, ಬಹಳ ಚಂದದ ಭಾಷೆ. ಹಾಗೆಯೇ 2 ವಾರಗಳ ಒಳಗಾಗಿ ಸಿನಿಮಾ ನೋಡಿದ ಟಿಕೆಟ್ ಜೊತೆ ಬಂದರೆ ನಮ್ಮ ರೋಹನ್ ಕಾರ್ಪೊರೇಷನ್ನಲ್ಲಿ ಫ್ಲಾಟ್ ಪಡೆಯಲು 10% ರಿಯಾಯಿತಿ ನೀಡುತ್ತೇವೆ. ತುಳುವರು ಈ ಆಫರ್ ಅನ್ನು ಬಳಸಿಕೊಳ್ಳಿ ಎಂದರು. ತುಳು ಭಾಷೆ ಬಾರಿ ಪೊರ್ಲುದ ಭಾಷೆ, ನಮ್ಮ ಊರು ಬಾರಿ ಪೊರ್ಲುದ ಊರು. ಇಂಚಿನ ಊರು ಉಲ್ಲೈಜಿ ಅಂಚಾದುಪ್ಪನಾಗ ಈ ಊರುಡು ಇಂಚಿನ ಒಂಜಿ ಮೂವಿ ಬಣ್ಣಾಗ ಬಾರಿ ಖುಷಿ ಹಾಕೊಂಡು ನಮ್ಮ ಯಂಗ್ಸ್ಟರ್ಸ್ ನಕಲು ಹೊಸ ತುಳು ಮೂವಿ ತಂದುಲ್ಲೇರು. ಈ ಮೂವಿ ಬತ್ತಿನೇಡ್ದ ಹತ್ರ ಯಂಗ್ಸ್ಟರ್ಗೆ ಒಂದು ಆಪರ್ಚುನಿಟಿ ಇನ್ನೆಟ್ಟು ಇಕಾನಮಿ ಅಡ್ಡೆ ಹಾಕೊಂಡು ನಮ್ಮ ಕುಡ್ಲ ಸಿಟಿ ಅಡ್ಡೆ ಹಾಕೊಂಡು ನಮ್ಮ ಮೂವಿ ಬತ್ತಿನೇಡ್ದ ಹತ್ರ ಜನಗಳಿಗೆ ಒಂಜಿ ತೆಲ್ಪೆರ ಅವಕಾಶ ತಿಕ್ಕೊಂಡು ಏರು ಬೇಜಾರಡಿತ್ತಂಡಲ್ಲ ಅಕಲ ಬೇಜಾರ ಪೋಪುಂಡು ಅಂಜಾದು ಪುನಕ ನನ ಮಸ್ತ್ ಮೂವಿ ಇಂಚನೆ ಬರಡು. ಈ ಮೂವಿಲ ನನಲ ಮಸ್ತ್ ಜನ ತೂವಡು ಬಂದು ಮಾತೆರಡಲಾನು ನಟ್ಟೊಂದುಲ್ಲೆ ಅಂಚನೆ ಮೂವಿ ಎಡ್ಡೆ ಅವಡು. ನಿರ್ಮಾಪಕ ಪ್ರಕಾಶ್ ಪಾಂಡೇಶ್ವರ, ರಾಜ್ಯ ಗೇರು ಬೀಜ ನಿಗಮದ ಅಧ್ಯಕ್ಷೆ ಮಮತಾ ಗಟ್ಟಿ, ಮೇಯರ್ ಮನೋಜ್ ಕುಮಾರ್, ಬಿಜೆಪಿ ಜಿಲ್ಲಾಧ್ಯಕ್ಷ ಸತೀಶ್ ಕುಂಪಲ, ಮಾಜಿ ಸಚಿವ ನಾಗರಾಜ್ ಶೆಟ್ಟಿ, ಮಾಜಿ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಪದ್ಮರಾಜ್ ಆರ್, ವಿಧಾನ ಪರಿಷತ್ ಸದಸ್ಯರುಗಳಾದ ಡಾ ಧನಂಜಯ ಸರ್ಜಿ, ಡಾ HM ವಾಟ್ಸಾನ್, ಜಗದೀಶ್ ಕದ್ರಿ, ರೋಹನ್ ಮೊಂತೆರೋ, ಎಸ್ಕೆಪಿಎಯ ಜಿಲ್ಲಾ ಉಪಾಧ್ಯಕ್ಷರಾದ ರಮೇಶ್, ಮಂಗಳೂರು ವಲಯಾಧ್ಯಕ್ಷರಾದ ಹರೀಶ್ ಅಡ್ಯಾರ್, ತುಳು ಅಕಾಡೆಮಿಯ ಮಾಜಿ ಅಧ್ಯಕ್ಷ ದಯಾನಂದ್ ಕತ್ತಲ್ಸಾರ್, ನಿರ್ದೇಶಕ ರಾಹುಲ್ ಅಮೀನ್, ಸಿನಿಮಾದ ನಾಯಕ ವಿನೀತ್ ಕುಮಾರ್, ನಟಿ ಸಮತಾ ಅಮೀನ್, ಚಿತ್ರನಟರಾದ ಅರ್ಜುನ್ ಕಾಪಿಕಾಡ್, ಶೋಭರಾಜ್ ಪಾವೂರ್ ಮತ್ತಿತರರು ಉಪಸ್ಥಿತರಿದ್ದರು. ಚಲನಚಿತ್ರ ವೀಕ್ಷಿಸಿ ಬಂದ ಗಣ್ಯರು ಹಾಗೂ ಪ್ರೇಕ್ಷಕರಿಂದ ಚಿತ್ರದ ಬಗ್ಗೆ ಉತ್ತಮ ಪ್ರತಿಕ್ರಿಯೆ ವ್ಯಕ್ತವಾಯಿತು. ಫ್ಯಾಮಿಲಿ ಪೂರ ಒಟ್ಟುಗುಲ್ದು ತೂಲೆ ಮಸ್ತ್ ಎಡ್ಡೆ ಉಂಡು, ಕಾಮಿಡಿ ಎಡ್ಡೆ ಉಂಡು, ಟೋಟಲಿ ಇರೆಗೆ ಎಡ್ಡೆ ಮೂವಿ ಮಸ್ತ್ ತುಳುವೇರು ಸಪೋರ್ಟ್ ಮಲ್ಪಲೆ ಅಂಡ ಪೂರ ಫ್ಯಾಮಿಲಿ ಒಂಜಿ ಇಂಚಿನ ಬರ್ಪುನ ಘಟನೆಲು ನಟನೆ ಅಂಚನೆ ನಿರ್ದೇಶನ ಪ್ರತಿ ಒಂಜಿಲ ಒಂಜಿ ಎಡ್ಡೆ ಖುಷಿ ಕೊಡ್ತುಂಡು. ತುಳು ಇಂಡಸ್ಟ್ರಿಗೆ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಫುಲ್ ಪ್ಯಾಕೇಜ್ ಕೊಡ್ತುಂಡು.
ಕಾಮಿಡಿ ಸೂಪರ್ ಉಂಡು ಬೇರೆ ವಿನೀತ್ ಸರ್ನ ಆ್ಯಕ್ಟಿಂಗ್ಲ ಖುಷಿ ಆಗ್ತದೆ ಫಿಲ್ಮ್ ಒಂಜಿ ಫ್ಯಾಮಿಲಿ ಪ್ಯಾಕೇಜ್ ತೂವೊಲಿ ಮಾಂತೆರೆಗ್ಲ ಬಾರಿ ಪೊರ್ಲ ಮೂವಿ ದಾಯ ಪನ್ನೋಡು ಪಂಡ ಒಂಜಿ ತುಳು ಚಿತ್ರರಂಗಡ್ ಇತ್ತು ರಿಚೆಸ್ಟ್ ಮೂವಿ ಪನ್ನೊಲಿ ಬಾರಿ ಪೊರ್ಲ ಆತಂಡು ಪ್ರತಿಯೊಂದು ಸೀನ್ಸ್ ಎಲ್ಲ ಬಾರಿ ಖರ್ಚು ಬಂದೇರು ಸಿನಿಮಾ ತೂನೈನ ಗೊತ್ತಾಪುಡು ಐತ ನಡುಟ್ಲ ಕಾಮಿಡಿ ಅಂತೂ ನಿಕ್ಲೆ ಜಬರ್ದಸ್ತ್ ಉಂಡು ನಾನ್ ಸ್ಟಾಪ್ ತೆಲಿಪೊಲಿ ಫ್ಯಾಮಿಲಿ ತೂಪಿನಂಚಿನ ಮೂವಿ ಮಾತೆರ್ಲ ತೂಲೆ ಇಡೀ ತುಳು ಚಿತ್ರರಂಗನ ಒರಿಪೋಡನ್ನ ಇಂಚಿನ ಮೂವಿ ಬರುಡು ಬೊಕ್ಕ ಕ್ಲೈಮ್ಯಾಕ್ಸ್ ಇಷ್ಟ ಅಂಡ್ ಬೊಕ್ಕ ದಾದ ಪಂಡ ಮೂವಿ ಪ್ರತಿಯೊರಿನ ಒಂಜಿ ಎಫರ್ಟ್ ತೋಜುಂಡು ಎಡ್ಡೆ ಎಫರ್ಟ್ ಪಾಡ್ ಮಂದೇರು ನಮ್ಮ ಒಂಜಿ ತುಳು ಸಿನಿಮಾ ಒಂಜಿ ಈತ ಎಡ್ಡೆ ಬೈದಂಡು ಪ್ರತಿಯೊರಿಲ ಒಂದು ಸಪೋರ್ಟ್ ಕೊರೋಡು ಸೂಪರ್ ಸರ್ ಸೂಪರ್ ಎಡ್ಡೆ ಆತನ ಡೈರೆಕ್ಷನ್ ಪರ್ ರಾಹುಲ್ ಸರ್ನ ಎಡ್ಡೆ ಡೈರೆಕ್ಷನ್ ಅರ್ನ ನನರ ಬತ್ತು ಮಾತೆರ್ಲ ತೂವಡೈನೇ ಫಿಲ್ಮ್ ಭಾರಿ ಶೋಕದ ಸೂಪರ್ ವರ ತೊಂಡ ಕೊಡಾರದು ಕೊಂದು ಹಾಕೊಂಡು ಎಂಗ್ಲಿಕ್ಕೆ ಭಾರಿ ಸೂಪರ್ ಪಿಕ್ಚರ್ ಭಾರಿ ಶೋಕಿತ್ತು ನೈಸ್ ಸ್ಟೋರಿ ಲೈನ್ ಆ್ಯಂಡ್ ಮ್ಯೂಸಿಕ್ ವಾಸ್ ಗ್ರೇಟ್ ಐ ಮೀನ್ ಸ್ಟೋರಿ ಲೈನ್ ದೊಟ್ಟಿಗೆ ಎಡ್ಡೆ ಮ್ಯೂಸಿಕ್ ರನ್ ಆದಿತ್ತು ಆ್ಯಂಡ್ ಸಸ್ಪೆನ್ಸ್ ರಾಹುಲ್ ಅಮೀನ್ ವಾಸ್ ನೈಸ್ ಹಿಸ್ ಆ್ಯಕ್ಟಿಂಗ್ ವಾಸ್ ಅಮೇಝಿಂಗ್ ಕಾಮಿಡಿ ಉಂಡು ತೆಲಿಪಾರ ಮಾತೆರ್ಲ ತೆಲಿಪಾಯರು ಮಾತ ಸಿನಿಮಾಡ್ಲ ತೆಲಿಕೆ ಉಂಡು ಬಟ್ ಐತ ಒಟ್ಟಿಗೆ ಸಿನಿಮಾ ತೂದು ಬನ್ನಗ ದಾದ ನಮ್ಮ ಪತಂ ಪೋಪ ದಾದ ಒಂಜಿ ಖುಷಿ ಪತಂ ಪೋಪ ಅವು ಈ ಸಿನಿಮಾಡ್ ಉಂಡು ಒಂದು ಹೆಂಗೆ ಆಪುಂಡು ಸೊ ಸಿನಿಮಾದೊಟ್ಟಿಗೆ ಜನಕ್ಕಲು ಕನೆಕ್ಟ್ ಆಗ್ತೇರೆ ಅಂತ ಬಂದ್ಬಿಟ್ಟು ಒಂಜಿ ಫೀಲ್ ಉಂಡು ಅದು ಅವು ಮಸ್ತ್ ಖುಷಿ ಆಪುಂಡು.